Hi guys, welcome to my YouTube channel. ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ಅಂತದೆ, ಯಾನ ಸೌಖ್ಯಲ್ಲ. ಸೊ ಇನ್ನು ಯಾನ ಒಂಜಿ ಪ್ಲೇಸ್ ಬಂದಿಲ್ಲ. ಇನ್ನು ಯಾನ್ ಎತ್ತು ಐದು ಜನ, ಯಾನ್ ಸೇರ್ತ ಐದು ಜನ ಟೋಟಲ್. ಎಂಕ್ಲ ಐದು ಜನ ಪೋಂತಿಲ್ಲ ಕುಡ್ಲಾಗ. ಸೊ ಎಂಕ್ಲ ಇಡ್ಡೆ ಮುಟ್ಟೆಲ್ಲ ಫ್ರೆಂಡ್ಸ್ ಓಟೆಗ್ಲ ತಿರ್ಗ್ಯಾರ ಪೋತುಜ. ಇದು ಫಸ್ಟ್ ಟೈಮ್ ಪೋಂದಿಪ್ಪನ. ಅಂಚ ಡಿಗ್ರಿ ಮುಗಿಯರ ಅಂಡತ್ತ. ಸೊ ಅಂಚ ಪೋಯಿ ಬಂದು ಇನಿ ಕುಡ್ಲಗ್ ಬೀಚಿಗೆ ಮಿನಿ ಓಡೆಗೆಲ್ಲ ಪೋಯಿ ಬಂದು. ಸೊ ಇತ್ತೆ ಗಂಟೆ 6:15 ಅಂಡು. ಅಂಚ ಇಲ್ಲಾಡ್ದು ಬಿದ್ದಾಡ್ದು ಇತ್ತೆ ಪೋಂದುಲ್ಲ. ಏನು ಹುಷಾರ್ಲಿಜ್ಜಂಡು ಮರಣಿ. ಮತ್ತೆ ಅಂಚ ಲಾಕ್ ಮನ್ಪೆರ ಆತು ಜಿಂಕ್ ಚಿಮ್ಮಡು ದಾಲ ಬದ್ಲಿ ಪಾತರಾಗ ಯಾವೊಂದು ಇಜ್ಜಂಡು. ಅಂಚ ಗೈಸ್, ಅಂಚ ಇತ್ತೆ ಏನೋ ಬಿದ್ದಾಡ್ನ. ಅಪ್ಪ ಬಿಡುಪೇರು ಬಂದಿರಿ ಜನ. ಯಾನು ಎಕಡೆ ಬೋರ್ಡ್ നടന്നു പോകണം, ബസ് തിക്കു ജിങ്ക്. ಅಂಚ ಬಚ್ಚುಂಡು. ಅಂಚ ನಾನು ಪೋನಾಗ ಲಾಗನ್ನು ಕಂಟಿನ್ಯೂ ಅನ್ಪೆ. ಬಾಯ್ ಗೈಸ್. ಬಸ್ ತಿಕ್ಕಣಿಗೆ ಯಾನ ಸುಬ್ರಹ್ಮಣ್ಯ 6:35, 6:25 ಅಂಡಿತ್ತೆ. ಜನ ಮಸ್ತ್ ಉಂಟು. ಐದು ಅಡಿಕೆ. ಗೈಸ್, ಜಾಯ್ನ್ ಆಯ್ರು. ಒಟ್ಟು ಈ ಪೆಟ್ರೋಲ್ ಅಲ್ಲ ತೋಜಿ ಬಲ್ಲಿ. ಅಂಚ ಬಲ್ಲಿ ಅಂಟ ಅಲ್ಲ, ಅಣ್ಣನಾಗೆ ಮಂತ ನೆಲ್ಕೆ ಅದ್ರದೊಕ ಪ್ಲಸ್ ಎಂಕ್ಲಿಕ್ಕೆ ನಿಂತಿಕಲ್ ರೀಚ್ ಆಯಿ ಗೈಸ್. ನನ್ನ ಅಲ್ಲ ಪುತ್ತೂರು ಪೋದು ಬೊಕ್ಕೊಂಜಿ ಬಸ್ ಪೋದು. ಅಂಚ ಎಂಕ ಅಲ್ ಅಲ್ಪಡ್ದಂಡ ಪೋತೊಲಿ, ಬಟ್ ಯಾನ್ ಒರ್ತಿಯತ. ಅಂಚ ನೆಟ್ಟ ಉಪ್ಪಿನಂಗಡಿ ಬಸ್ ಅಬ್ಬಡಿ ಉಪ್ಪಿನಂಗಡಿ ಕಡಬ ಉಪ್ಪಿನಂಗಡಿ. ಹಾಯ್ ಅಮ್ಮ. ಗೈಸ್, ಬಸ್ ಬಸ್ ಕೊಲ್ಲುದಾ? ಹಾಯ್ ಜೋಗಿ, ಹಾಯ್. ಇದು ನಾಚಿ ಇದ್ದ ಹಾಯ್ ಮಂತಲ್ಲ ಜನೇ ಫಲ ಚಂದಾಗಿ ಬಂತು. ಪೋಪುನ ಎತ್ತನೇ ತಗೋದ್ಯಾ? 10 ಗಂಟೆ ಅವು ಗೈಸ್. ಕ್ಯಾಪ್ಚರ್ ಅದು ಮಾಡಿದ್ರೆ ಕ್ಯಾಪ್ಚರ್ ಲಾಸ್ಟ್ ಕಾಲೇಜ್ ಬಂದಾಗಲ್ಲ ಅಂತಾನೆ, ಕಾಲೇಜ್ ಬಂದಾಗಲ್ಲ ಅಂತಾನೆ. ಲಾಸ್ಟ್ ಮಸ್ತ್ ಜನ, ಜಾಲಿ ಅಂತಾರೆ. ಮತ್ತೆ ವಿಷಯ. ಹಾಂ, ಅಲ್ಲಿ ಬೇಗ ಮಾತೆಲ್ಲ ಇನ್ನು ಬೇಗ. ಮಲೆಗೆ ನಿದ್ರೆನೇ ಬತ್ತಿಗೆ ರಾತ್ರಿ. ದಯಪಂಡ ಹೋಗುಣ, ಬೀಚಿಗೆ ಹೋಗುಣ ಅಂತ ಅಲ್ಲೂ ಕಲ್ತೊಂದಿಲ್ಲ. ಇದು ಬೀಚಿಗೆ ಹೋಗುಣ ಅಂದ್ರೆ ನಿದ್ರೆ ಆಗ್ತಿದ್ದೀವಿ ಮಲೆಗೆ. ಹೋಗ್ರು ಜತ್ತು ದಯಪಂಡ ಒಳಗು ಬೇಗಲ್ಲ ಕೊಡೋದು ಆಯ್ತು. ಮೇಗ ಚಾಕ್ಲೇಟ್ ಕೊಡಿ ಅಲ್ಲ ಜೈ. ಅಂಚ ಬಾಯಿ ಕೊಡೋದು. ಬಾಯ್ ಬಾಯ್ ಅಂತೀವರ. ಬಾಯ್. ಎಂಕ್ಲಿಂದ ಪೋದಿಲ್ಲ ದಾದ ಪಂಡ ಆಯ್ತು. ಹಾಂ, ಎಂಕ್ಲಂದು ಫಸ್ಟ್ ಟೈಮ್ ಇಂಚ ಜಾಲಿ ಮಲ್ತೊಂದು ಪೋಪುನ. ಆಧಾರ್ ಕಾರ್ಡ್ ಬತ್ತೊಂದು, ಆಧಾರ್ ಕಾರ್ಡ್ ಬತ್ತೊಂದು ಫಸ್ಟ್ ಟೈಮ್ ಜಾಲಿ ಮಲ್ತೊಂದು ಪೋಪುನ. ಎಂಕದ ಎಂಕ್ಲ ಓಡೆಗ್ಲ ಟ್ರಿಪ್ ಅಂಚ ಮಾತ ಪೋತಿದ್ದೆ, ಕಾಲೇಜ್ ಮಾತ ಪೋತ. ಅಂಚ ನನ್ನ ಅದ ಪಂಡ ಇತ್ತೆ ಎಂಕ್ಲ ಟಿಕೆಟ್ ಮಂತಾವ. ಟಿಕೆಟ್ ಮಂತನಾಗ ಕೇಂದ್ರ ದೂರ ಸ್ಟೇಟ್ ಬ್ಯಾಂಕ್ ಅಂಡವ. ಸ್ಟೇಟ್ ಬ್ಯಾಂಕ್ ಬಂದಾಗ ಬಟ್ಟೆರು ಫಿಶ್ ಮಾರ್ಕೆಟ್ ಮಾರ್ಕೆಟ್ ಮೀನು ಅಂತೀರ ಅಂಟ. ಬೀಚಿಗೆ ಮೀನು ಅಂತೀರ ಅಜ್ಜ ಜಾಲಿ ಪಾಪ ಇರ್ತೀರ ಕಂಡಕ್ಟರ್. ಕೆಲವೊಂದು ಕಂಡಕ್ಟರ್ ನಾವು ಮಸ್ತ್ ಪಾಪ, ಕ್ಲೋಸ್ ಆಗಿ ಸೋಪ್ ಅಂತೀರ. ಖುಷಿ ಚೂರು ಚೂರು. ಹಾಂ, ಕೊರುತ್ತೆ. ಹಾಂ ಹಾಗೆ. ಗೈಸ್, ಎಂಕ್ಲ ಬಸ್ಸಿಗೆ ವೆಯ್ಟ್ ಮಂತ ಇಂತವ. ಬಸ್ ಬರ್ತಂಡು ಜೊತೆ ಪೋಂದಿಲ್ಲ ಎಂಕ್ಲ. ತುಂಬಾನೇ ಪೋಂದಿಲ್ಲ. ಗೈಸ್ ಐತೆ ಪೋಂದುಲ್ಲ. ಇಲ್ಲಿ ಬೋಳೂರು ಮೊಗವೀರ ಮಹಾಸಭಾ ರಿಜಿಸ್ಟರ್ಡ್. ಇದೆಲ್ಲ ನರ್ಸನೆ ನರ್ಸನೆ ಅದು ಜನ ಯೂಟ್ಯೂಬ್ ತೋರ್ಪುಂಡುಲ್ಲ. ನನಗೆ ಒಂದು ಫೋಟೋ ತೆಗಿವಾ? ಬುಕ್ಕ ಬನ್ನದೆ ಇರ್ತದನಾ? ಗೈಸ್, ನಮ್ಮ ರಿಚಾಯ ನೀರು ಎತ್ತುಕೊಳ್ಳಕತ್ತಂದಿಲ್ಲ. ಪ್ಲಾಸ್ಟಿಕ್ ಉಂಟು. ಅದು ಮೀನಿಯ ಶೀ ಶೀ ಒಂದನ್ನೇ ಉಂಡು. ನಮ್ಮಂಚಿ ಮತ್ತೆ ಈ ಮೀನು ಇಜ್ಜಿಯಾ? ನಮ್ಮಲ್ಪ ಹೂ ಆಯ್ತು ಕೊಲ್ಲದವರು ಅದು ಒಂದು ಕಾಜು ಕಾಜು ಮೀನು. ಹ್ಞೂ, ಹೌದಾ? ಆಯ್ತೀಯಾ ಮಾಡಿ ಏನೋ ಮೊಬೈಲ್ ಚೂರು ಗಟ್ಟಿ ಬತ್ತೊಂಡತ್ತಿ. ಅಲ್ಪ ತುಲೆ ಗೈಸ್, ಶೋಕುಂಡದ ಗೈಸ್. ಬೋಟ್ ಬರ್ತದೆ, ಹೋಗುನೆ ನನ್ನ ನಿಮ್ಮೆಟ್ಟಿ ಬರ್ತದೆ. ನನ್ನ ಬೋರ್ಡ್ ಬೋಟಿಗೆ ಬೈತಾನೆ ಟಿಕೆಟ್ ಹೋಯ್ತು. ಬುಕ್ಕ ಧರ್ಮ ಹುಡುಕಿಲ್ಲ ಅದ. ತುಳಸಿ ಚುರುದುರಗೋ ಎನ್ ಆಹಾ ಫೋಟೋ ವಿಡಿಯೋ ಎಂಚ ಆ ಒಂದೊಂದು ಬನ್ನ ಖುಷಿ ಒಂದೊಂದು. ಹ್ಞೂ ಹ್ಞೂ ದೈತೆ ಓಟಿಡ್ ಬೋಪನೈತೆ. ಖುಷಿ ಆಪುಂಡು. 10 ಜನ ಗೈಸ್ ಬತ್ತಂತ. ನನ್ನ ನಮ್ಮ ಪೋಪುನ ಯಾನಂತೂ ಫಸ್ಟ್ ಟೈಮ್ ಪೋಪುನ. ತೆಪ್ಪಡನ ಪೋತೆ ಬೋಟ್ ಫಸ್ಟ್ ಟೈಮ್ ಪೋಂದಿಪ್ಪುನ ತುಕ. ಏ, ಎಂಚ ಒಂದನು ಮೋಕ್ಷಿತ ಕ್ಯಾಮರಾ ಬನ್ನ ಹಂಗೆ ಸಾಯಿ ಬಾನು. ಎಂಚ ಆಪುಂಡಿತ್ತೆ ಬೋಟ್ ನಮ್ಮ ಐತೆ ಪೋಪುನದ? I very excited. I am very excited. ಹ್ಞೂ. I'm second time going. Okay, next then? Next to me share experience. Guarantee lockdown ಬೇ ಗೈಸ್. ಬರ್ತೇನೆ ಪೋಪುನ ನಮ್ಮ ತಿಳಿ ತಿಳಿ ಜನ ಮಸ್ತ್. ಗೈಸ್, ಎಂಕ್ಲ ಎಂಟ್ರಿ ಆಯ. ವಾವ್, ಸಕ್ಕತ್ತು ಗೈಸ್. ಚಮ್ಮಡಿ ದಾಲ ಬಲ್ಲೆ ಗೈಸ್. ಅದಿಟ್ಟು ಲೈಫ್ ಫೋನ್ ನಮ್ಮ ಅಯ್ಯಪ್ಪ ದಿಪ್ಪುನ ನಮ್ಮ ಕನ್ನಡ ದಿಪ್ಪುನ ಗೈಸ್. ಸಾಕು ಗೈಸ್. ಗೈಸ್, ರನ್ನಿಂಗ್ ಉಂಡು. ಇಂತ ಇಂತ ಜೋರು ಪಾತೆರ್ದು ಬುಕ್ ಉಂತುಗ. ಗೈಸ್, ರನ್ನಿಂಗ್ ಯೋಗಿ ಯೋಗಿ ಯೋಗೀಶ್ವರಿ ನೋಡು. ಎಂಚ ಪಂಡಿಯಾ ಅಲಂಚಿದು ಬಲ್ಲದ. ಓ ಮರ್ಲೆರ್ಲೆ ಕಾಣ್ಬಾರ್ದು ತಿರ್ಗಿ. ಯೋಗೀಶ್ವರಿ, ಎಂಚ ಪಂಡು? ಎಕ್ಸ್ಪೀರಿಯನ್ಸ್ ಬಂದಯ? ಎಕ್ಸೈಟೆಡ್. ಮೇಘ ತೋಪುಜಾರ ನಿಕ್ಕದಾಲ ಪನ್ಪುಜಾರ ಎಲ್ಲ ಸಂತೆ. ನಿಕ್ಕಿನಿದಾಲ ಪನ್ಪುಜಿ ಆಯ್ತು ಬಂದು ಬಂತು. ಅಂಚತ್ ಫಸ್ಟ್ ಟೈಮ್ ಪೋಂದಿಲ್ಲ ಗೈಸ್. ಎಂಚ ಆಪುಂಡು ಗೊತ್ತುಜಿ. ಪೋನಗ ಅಲಿಪುಂಡ ಸೋಕ್ ಆಪುಂಡ. ಅಯ್ಯೋ, ಹೊರ ಪೋಲೆನ್ನ ತುಳಸಿ ಒಟ್ಟಿ ಬರ್ಪಾಲ್ ಬೊಕ ಮೋಕ್ಷಿತ ಒಟ್ಟಿ ಬರ್ಪಾಲ್. ಬ್ಲಾಗ್ ಯಾವ ಅದು ಫುಲ್ ಅಲ್ಲ ಸ್ಟೇಟಸ್ ಆವಡ್ತಿಲ್ಲ ಗೊತ್ತಲ್ಲ. ಮರ್ಯಾದೆ ದೆಪ್ಪ ಒಟ್ಟೆ ಮರ್ಯಾದೆ ದೆಪ್ಪ ಮರ್ಯಾದೆ ದೆಪ್ಪ ಪೊಯ್ಯೆ. ಸೊ ಬೇಗ ಬಿದ್ದಾಳ್ಲೆನ್ನ ಮಸ್ತ್ ಖುಷಿ ಆಂಡ್. ಕೋಟಿಗೆಲ್ಲ ಬಂದ ಅಂಡ್ ಯಾನ್ ಕುಲ್ಲುವೆ. ವಾವ್. ಮಾಂತರ್ಲ ಎದುರು ವಿಡಿಯೋ ಎಂಕಲ ಬೆತ್ತಡಿ. ಎಂತ ದಾನಿತ ಪೋಂದುಲ್ಲೆನ ಇಜ್ಜ ನಂದ್ಲ ಬತ್ತಾವಂದಿಜ್ಜಿ. ಹಾಯ್. ಚೂರು ಅಂದಾಜಿ ಹಾಕೊಂಡು ఒక ಬನ್ನಾಗಿಂತದ. ನಮ್ಮ ತುಳಸಿ. ಅಂದಾಜಿ ಅಪ್ಪು ಗಾಳಿಲಾರ ಅದೇ ಅಂದಾಜಿ ಅಲ್ಲಿ ಕುಲೊಂದಿಪ್ಪನಾಗ ಚೂರು ಏತ್ ಬೇಗ ಎಪ್ಪತ್ತೈದು ಮೇಲೆ ಆನ್ ಇರ್ತೀರಿ. ನಾನು 10 15 15 ಲಾಗ್ ಬಂದಿದ್ದಾರೆ. ಬೀಚ್. ಅದೇ. ಆ ಪೇಟ್ಲ ಬರ್ರ ಅಪ್ಪನ. ಅಪ್ಪಟ ರೋಡ್ ಲಾಂಗ್ ಜಾಸ್ತಿ ಹಿಂಗೆ ಬರ್ತದೆ. ಡ್ರೈವರ್ ಒಂದು 3 hours boat ಬೇಕು ರೆಡಿ. ದುಡ್ಡು ಹಿಂಗೆ ಅವು ಎದುರು ಗೊತ್ತಿಲ್ಲ, ಇಲ್ಲಿ ಎದುರು. ಖರಾಬ್ ಬಯಟ್ ತೆಪ್ಪಡ ಬೇರೆ ಖುಷಿ ಅಪ್ಪನಯ್ಯ, ತೆಪ್ಪಡ ಬೇರೆ ಮತ್ತೆ ಖುಷಿ ಅಪ್ಪನ ಮತ್ತ. ನಮ್ಮ ಕಾಲೇಜ್ ಹಾಂ ಎನ್ನ ಬ್ಯಾಗ್ ಮಲ್ಲ ಅಂದಿಟ್ಟು ಪ್ರೈಸಿಂಗ್ ಪ್ಲೇಸ್ ಪೊಯ್ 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 ಹಂಗೆ ತಿದ್ದಿದ ಪೋಯ್ ಸ್ಟೆಪ್. ಮನಸ್ಸು ಒಂಥರ ಖುಷಿಯ ಬಂತಲ್ಲ. ಪಾಪಯ್ಯ. ಸರಿ. ಏತಂಡ ಟೋಟಲ್? 120 ಆಜಿ ಜನಕ್ಕೆ. ಸಖತ್ತುಂಟು ಪ್ಲೇಸ್ ಗೊತ್ತಿಲ್ಲ. ಮಾಡಂಗೋಲ್ದವೇದ ಮಾತಲ್ಲ. ಅಯ್ಯ, ಶೋಕುಂಡು ಗೈಸ್. ಬಲ್ಲವ ಬರಂದಿನಕ್ಲೆ ಎನ್ನಂಚಿನಕ್ಲೆ ಎರಲ್ ಇಪ್ಪರದ ಮಾತೆಲ್ಲ ಪೋತಿರಂದು ಬನ್ರ ಎನ್ನಂಚಿನಕ್ಲೆ ಇಪ್ಪೇರು. ಅದೈತೆ ಮಾಡಂಗೋಲ್ ಬರ್ಲಿಕ್ಕೆ ಬೆದರ್ದು ಬಂದದ. ಸೂಪರ್ ಉಂಡು. ಹ್ಞೂ. ಫುಲ್ಲು ಬೇಗ ಎಲ್ಲ ಬಾರ್ಸೋದು ಬೀಚ್ ಸ್ಟಾಪ್. ವಾವ್ ಗಾಯ್ಸ್, ಎಂಕ್ಲ ಫೈನಲಿ ಬತ್ತ ಗೈಸ್. ಐಸ್ ನನ್ನ ನಮ್ಮ ಎಲ್ಲೇ ಕ್ಯಾಮ್ರಾ ತರೋದು. ಕ್ಯಾಮರಾ ಬತ್ತ ಇತ್ತು 1000 ಫೋಟೋ ಶೂಟ್ಗೆ 1000 ಮೂಲ ಕಟ್ಟಾರ. ಬ್ಯಾಗ್ ಬಾಗಿಂತ ಗೊತ್ತಾಗ್ಬಿಟ್ಟಿತ್ತೇನ ಸ್ವಲ್ಪ. ಹಾಂ ಹಾಂ ನಮ್ಮಲ್ಲ ಬರ್ಕ ಒಂಚು. ವಾವ್ ಗಾಯ್ಸ್, ಫಸ್ಟ್ ಟೈಮ್ ಬರೋದಿಲ್ಲ. ಫಸ್ಟ್ ಟೈಮ್. ಬೀಚ್ಗೆ. ನಾನು ಅಂಚಿಗೆ ಪೋತೆ ಅವ್ನು ಗೊತ್ತಾ, ಮೈಸೂರು ಪೋನಾಗ ಎಂಟು ಅಂಚಿಗೆ ಪೋತಾ. ಬಟ್ ಅವು ಎಲ್ಲಿ ನಾ ಪೋತನ ಗಾಯ್ಸ್. ಕ್ಯಾಮರಾ ರೆಡಿ ಇಲ್ಲ. ವಾವ್, ಓ ದೇವರೇ. ನಮ್ಮ ಫೋಟೋ. ಅಂದಿಯಾ ನಾವು ಜನ ಡ್ರೆಸ್ ಮಾತಾಡ್ತು ನಾತು ಮಕ್ಕಳು ಒಂದು ಗಾನ చెప్పారా. ಓ ಮಕ್ಳು ಇಲ್ಲರ ಬುಕ್ಕ ನಮ್ಮ ಅವ್ರದ ಕ್ಯಾಂಪ್ ತರಂಗಾರ ಎಂತ ಪಕ್ಕಡಿಯಾ ಅಂದು ರೆಂಟ್ ಗಂಟೆ ವಾಸ ಹೊರಡ್ಚ. ಹಾಂ ಇದೆ ರೆಂಟ್ ಗಂಟೆ 500 ರೂಪಾಯಿ. ಎಟ್ಲ ಫೋಟೋ ತಕೊಂಡು. ವಾವ್. ಒಂಜಿ ಮೂಲೆ ಬರೀತಾನೆ. పోయి పోయి ಚಪ್ಪಲ್ తీసుకోకుండే ఏం ಸ್ಲಿಪ್ಪರ್ ದಿಲ್ಲ ಮೋಸಿ. ಗಾಯ್ಸ್, ಗಾಯ್ಸ್, ಬ್ಯಾಗ್ ದಿಲ್ಲ ಒಂದು ಸ್ಲಿಪ್ಪಲ್ಲಿ. ಗೈಸ್, ಗೈಸ್, ಬೇರೆ ನಮ್ಮ ಮೋನೆ ಎಂಚ ತೋಜೊಂದು ಗೊತ್ತಾ ಮೇಡಮ್, ತುಂಬ ಆತು. ಉಪ್ಪು ದಾರಿಗೆ. ಹೀ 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 ಹಾ ಬುಲ್ದು. ದೊಂಬುಡು ದಾದನ್ ಗೊತ್ತಾ. ಎರಡು ಜನ ಬ್ಯಾಗ್ ದಿಯರ ಪೋತಿರ ಚಾಕಿ ಬದಲ. ಏ ಪೋಯ್ಯ, ನಮ್ಮ ನಮ್ಮ ಅನ್ನ ಡ್ರೆಸ್ ಬತ್ತಾತಲ್ಲ ನಮ್ಮ ಮಂಡ್ಯ ಜನಕ್ಕೆ. ಯಾರು ಹೋಗಿ ಅಲ್ಲ ರಾಜಲ್ಲ. ಹೊರ ಮೀತೆ ಹೊರ ಸ್ಟಾರ್ಟಿಂಗ್ ಬತ್ತಲ. ಬಟ್ಟಿ ಬೊಕ ಎಂಜಾಯ್ಮೆಂಟ್ ಕೊಡದೆಯಾ ಒಕ್ಕಡಿ ಕೂತು ಬಾರ. ನಾನು ಬರ್ಪನ ಜನ. ಮತ್ತೆ ಲಾಸ್ಟ್ ಬರ. ಬರ್ಕಯಾ? ಗೊತ್ತಾನ ಎಂಚ ಬಿಡು ತುಳಸಿ. ಓ ಗಾಳಿ ಭಯಂಕರ. ಐಸ್ ಪೋಂದಿಲ್ಲ ಎಂಕ್ಲ ತೂಕ ನೀರು ಗದ್ದೊಂದಿಲ್ಲ. ಪ್ಯಾಂಟ್ ಚಂಡಿ ಚಂಡಿ ಅಂಡ ಉಗ್ಗರ ಕಳೆ. ಅಯ್ಯ ಗಾಯ್ಸ್, ಇದು ಸೋಕು ಅದು ಅದು ಗೊತ್ತು ಗಾಯ್ಸ್ ನಿಕ್ಲೆಗ್ ದಾದಣ್ಣ. ಶಂಕ. ಕೊನದ್ ಬೈ ಇಲ್ಲಡಿ ಮೆಮೊರೀಸ್ ಬತ್ತನ ಅದೇಯಾ ಮೆಮೊರೀಸ್ ಪತ್ತನಿ ಒಂಜಿ ಒಂಜಿ ಅಲ್ಪ ನಮ್ಮಲ್ಪ ದಾದಾಪುಂಡು ಕೆಲವು ಜಾಲ್ಟ್ ಮತ್ತೆ ಪಾಡು ಕಪ್ಪಿ ಚಿಪ್ಪು ಐಸ್ ಎಂಕ್ಲ ಆಪದಿಲ್ಲಡು ಪಕ್ಕಂಡಯಾ ಇನ್ನಲ್ಲ. ಎನ್ನ ಪ್ಯಾಂಟ್ ಚಂಡ. ನಂಗೆ ಪೊಯ್ಲೆ. ಆ ಬರ್ಪುಂಡು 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 ಇತ್ತು ಬರ್ತದ ಹಾಕೊಂಡು ಅಂದೆ. ಹೂ ದೇವ್ರೆ, ಏ ಬಲೆ ಬಲೆ, ಚೂರ್ದು ಪೋಯ್ ಚೂರ್ದು ಪೋಯ್. ಆ ಬತ್ತ ಬತ್ತ. I ಈ ತಲೆ ತಿರುಗು ದೂರವೇ ನಂದು. ಏ ಬಡಿ ಬತ್ತ ಬತ್ತ. ಎಂಕ ತಲೆ ತಿರುಗುಂಡು ಅಂತೆ. ಗಾಯ್ಸ್, ಸಖತ್ ಜಾಲಿ ಅಂತ. ಮೊಬೈಲ್ದ ಬೋಡಿಗೆ ಒಂದು ಕೈ ತರ್ತದೆ ಕರ್ಕೊಂಡುಂಟು ಪೊಯ್ಲೆ ಕಬ್ಜನಿಕ್. ಮಣ್ಣು ಕಾರ್ ತಡಿದು ಗುಡ್ಪು ಒಂದು ಫೋನ್ ಉಂಟದ ಅದರ ತರ ಪೊಡಿಗೆ ಅಪ್ನ. ಪೊಯ್ಲೆ ಕಬ್ಜ. ದೇವ್ರೇ, ಎಂಚ ಮೋನೆ ಖರಾಬ್ ಬರೋದು ಗೊತ್ತಾಗ್ಬುದಿ. ಅಲ್ಲ ಇದೆ ಟೊಪ್ಪಿ ಇದೆ ಒಂದುಂಡು ಬೇಡ ನಾಯನ ಟೊಪ್ಪಿ ಉಂಟು ನಾನು. ಅಬು ಓಡಿ ಐಸ್ ಚೂರ್ದು ಬೈ ಜಾಗ್ರತೆ. ದೇವ್ರೆ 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 ದೇವ್ರೆ. ಇಲ್ಲ ನೋಟೆ ಮಾಡ. ದೇವ್ರೆ ದೇವ್ರೆ, ಬಲ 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 ಬಲ. ಏ ಮಾತಾಡ್ಲಾರ ತೂರೆಗೆ ಹೂ ಬಲಡವ. ಪಲ್ಯ ಹೂ. ದೇವ್ರೆ. ನಮ್ಮ ಊರಿಂದ. ಇತ್ತೆ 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 ಬರ್ಪುಲು. ಏ ತುಂಬ ಕೂಡ್ತು. ಓ ದೇವ್ರೆ, ಹೂ ದೇವ್ರೆ, ಹೂ. ಏನು ಪ್ಯಾಂಟ್ ಪೂರ ಗಂಟಿ. ದೇವ್ರೆ, ಏನು ಇಂಚ ಹೋಗ್ಲಿತ್ತೆ. ಇತ್ತೆ ಬರ ಇತ್ತೆ ಬರ ಇತ್ತೆ ಬರ. ನಂತರ ಬಲ್ಲಿ ಆತ ನಲ್ಲೊಂದು ಮಲ್ಲ ಅಲ್ಲ ಆತ್ನ. ಇಂಚಲಿ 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 ಇಂಚಲಿ. ಎಂಕ ಒಮರಾನಿ ರೀಲ್ಸ್ ತೂತ ಎಂಕ ಬೋಡಿಗೆ ದಾಲ್ ಲೋಕ ಹೆಚ್ಚು ಮಾರೆ ದಾಲ್ ಬೆಟ್ಟಗೆ. ವಾವ್, ಅಪ್ಪು ಅವು ದಾದ ಗೊತ್ತ ನಮ್ಮ ಕಾರದ ಅಡಿರ್ದು ಮರಳು ಉಂಟದ. ಅವು ಪೋಪುನ ಪೋನಾಗ ಅಂಚಾಪುನ ಫೀಲಿಂಗ್ ಅದ. ನಮ್ಮಲ್ಲಿ ಪೋಂದಿಲ್ಲ ಅಂದಪ್ಪನ. ಅವು ಮರಳು ನಮ್ಮ ಕಾರದ ಅಡಿರ್ದು ಸಡಿಲ ಅನ್ನಗ ಅಲ್ಲ ಪೋಂದಿಲ್ಲ ಅಂದಪ್ಪನ. ಆ ಒಂಜಿ ಮೀನ್ಲ ಬರ್ಪುಜಿ ಮಾರ್ರೆ, ಒಂಜಿ ಮೀನ್ಲ ಬರ್ಪುಜಿ. ಪಯ್ಯನ ಬರ್ತಿದ್ದೆ. ಗಾಯ್ಸ್, ಸಖತ್ ಎಂಜಾಯ್ ಅಂತ ಎಂಜಾಯ್ ಆಯ್ತಾ. ಕೀರ್ತಿ ನಂಜಿ ಒಬ್ಬ ಓಡಿಗೆ ಗೈಸ್. ನಾನು ತುಳಸಿ ಲೆಂಕಿ ಬಲ ಒಟ್ಟಿಗೆ ಬರ್ತಾನ ಲಾಗ ಬೈ. ಮತ್ತೆ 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 ಅಲ್ಲ ಅದೇ ಮತ್ತೆ ಇಂತಲಿಯಪ್ಪ ನಾನು ಅಂಕ ಪೋಡಿಗೆ. ಅಲ್ಲ ಅಲ್ಲ ಅಲ್ಲ, ಯಾವ ಜಾಸ್ತಿ ಉಂಟು ಅಂತ. ಏ ಏ ಏ ಏ ಏ ಏ ಗೈಸ್, ಎಂಕ್ಲ ಫೋಟೋ ಮತ್ತೆ ದೆತ್ತು ದಾಯಿ ಬುಕ್ಕ ಪಿರ ವಿಡಿಯೋ ತಿಕ್ವೆ ಎಂಚ ತೋಜೊಂದಿಲ್ಲ ಎಂದೇ ಗೊತ್ತಾ. ಜಾಸ್ತಿ ತುಂಬುಂಡು ಗೈಸ್. ಎರಡು ಜನ ಫೋಟೋ ಶೂಟ್ ಅವನೊಂದು. ಹೂ ಆಂಡ್ ಮತ್ತು ಜಾಲಿ ಮಲ್ತದ್ದು ಫೋಟೋ ಮತ್ತೆ. ಹಾಂ ಸರಿ, ಹಾಂ ವಿಡಿಯೋ ಮಲ್ತದ್ದು ಮತ್ತು ಜನ ಎಂಕ್ಲ ಬಿದ್ದಾಡ್ನ ಗಂಟೆ ಪದ್ರಾಡರ ಅಂಡ್. ಹಾಂ, 11:30 ಅಂಡ್. ಅಂಚ ಎಂಕ್ಲಿಗ್ ಮುಲ್ತು 4 ಗಂಟೆ ಪುಂಟಲ ಎಂಕ್ಲಿಗ್ ಪೊಟ್ಟಾಪುಂಡು ಇಲ್ಲ ಗಿತ್ತೆರ. ಅಂಚ ಅದೇ ಎಂಕ್ಲ ಬೇಗ ಬಿದ್ದಾಡಲ್ಲಿ. ಅಂಚ ಎಂಕ್ಲ ಬೇಗ ಆಜಿ ಗಂಟೆ ಮಾಲಿಗೆ ಹೋಗುಣ. 10 ಗಂಟ್ಲಯ್ಯ ಮಾಲಿಗೆ ಹೋದು ಬರೋಡ ಎನ್ನ ಉಂಗುಲೆಕ್ಕಾನೆ. ಅಂಚ ಗೈಸ್, ತೂಕ ಏ ನಮ್ಮ ಜೋಟ ಉಂಡು. ಹಾಂ, ಅದು ಚಪ್ಪಲ್ ಹೋಗಿದ್ದು ಚಪ್ಪಲ್ ಫೋನ್ಲ ಬತ್ತು ಕಡಲ್ಗೆ ದಕ್ಕದು ಹೋವು. ಅಂಚ ಗೈಸ್, ಎಂಕ್ಲ ಆಂಡಿತ್ತು. ನನ್ನ ನನ್ನ ಬೇತೆ ಒಡೆಗಳ ಪೋಪುನ ಪಿರ ಒಟ್ಟು ಪೋದು ನೆಕ್ಸ್ಟ್ ಪಿರ ಒಡೆಗಳ ಬೇತೆ ಅಲ್ಲ ಚಾಲು ಬಂಗುಡೆ ಪಾಂಬು ಲೆಕ್ಕ ಪಾಂಬು ಮೇಘವನ ಹೋಯ್ತಾನೆ ಮಲ್ಲ ಬಂಗುಡೆ ಮಲ್ಲ ಬಂಗುಡೆ. ಪೂರ ಸೊಕ್ಕದುಂಡು ಒಂಥರ ತಟ್ಟಿದ ನ್ಯಾಚುರಲ್ ಸೋಕು. ಇಂಚ ತುಯರ್ಲ ಸೋಕು ಬುಕ್ಕದೆಲ್ಲ ಎಫೆಕ್ಟ್ ಎಲ್ಲ ಆಪುಜಿ ಅತ್ತಯ್ಯ. ಅಂದ ಅಂತ ವಾಶ್ರೂಮ್ಲ ಲಾಕ್ಡ್ ಪಾಪ ನಂದು ಆಫ್ ಮನ್ಪೆ ಗೈಸ್. ಗೈಸ್, ಪಿದಾಡ್ದೋನಾಗ ಅಂದು ವಾಶ್ರೂಮ್ದೆಲ್ಲ ತೋಜುನ್ನೆ ಇಜ್ಜಿ, ಬಟ್ ಉಲಾಯಿ ಬನ್ನಾಗ ಗೈಸ್ ಅಂತ ಮೋನೆ ಮತ್ತೆ ದಿಕ್ತದು. ಹಾಂ, ಐಫೋನ್ ಏರ್ನ ಒಂದು. ಮೆಲ್ಲ ಕೊಡ ತಿನ್ನ ಜೋಡಿ ಚಂಡಿ ಆತು ಕಾರ್ ಮತ್ತೆ ತಿಕ್ಕುದು ಇತ್ತಿರ ಪೊಯ್ಯಡು ಬೇರೆ ಸಾಧಾರಣ ಆಂಡ್ ಪೊಯ್ಯ and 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 guys and book guys. ಯೋಗೀಶ್ವರಿನ sponsor ಒಂದು ಕುಕ್ಕು ಗೈಸ್. ಎಂಕ್ಲ ಪೂರ ಕುಲ್ಲುದಂತೆ ಓಟು ಚಿದರದಂತೆ ಜನ ಒಂಚೂರು. ಹಾಂ, ಬಿತ್ತಂಡ ಬಿತ್ತಂಡ ಇತ್ತೆ ಜನ ಕಮ್ಮಿ ಇಲ್ಲ. ಓಟುಡು ಹೋಗ್ನಾಥ ಜಾಲಿ ಗೈಸ್. ಹೋಗುಂಡ ಇದ್ದದ್ದು ಗೊತ್ತೇ ಅದೇ ಅರ್ಧ ಜಾಗ ಇಲ್ಲದ ಗುಳುಂ ಗುಳುಂ ಗುಳುಂ. ಏನು ಗೈಸ್, ಸೌಂಡ್ ಹಂಗೆ ಉಂಟು ಗುಂಡದ. ತುಳಸಿ ಬಟ್ ಇತ್ತೆ ಇಂತೊಂದು ಗೊತ್ತಾಗ್ತು ಹೋಗಿದ್ದು ಗೊತ್ತಾಗ್ತದೆ ಅಂದ್ರೆ ಗೊತ್ತಾಗ್ತದೆ. ಗೈಸ್, ಅವು ಪಾರು ಸೀರೆ ಹೇಳ್ತಿತ್ತನ ಬಾಲೆನ ಹೂ ಒಂದು ಹಾಯ್. ಅಲ್ಲಿ ಸಿಗಲ್ಲ ಅಂತ ತುಳು ಮಾತಾಡಲ್ಲ ಅಂದ. ಹಾಯ್ ಗೈಸ್, ಅಂದಿಗೆ ಪಾರು ಸೀರೆ ಹೇಳಿತ್ತಲ್ಲ ತಾಲಿ. ಗೈಸ್, ಸ್ವಲ್ಪ ಪಾರು ಸೀರೆ ಅಲ್ಲ ಪಾರು ನಮ್ಮ ಮಗಳು ತಾಲೋಟ ಸೆಲ್ಫಿ ಕೊಟ್ಟು ಬಂದಿಲ್ಲ. ಅದಕ್ಕೆ ಅವಾಗ ಲಾಗ್ ಮಾಡ್ತಾರೆ ಒಂದು ಹಾಂ ಇವಳು ಗೈಸ್. ಒಂದು ಬೀಚ್ ಸುತ್ತ ನೆಕ್ಸ್ಟ್ ತುಕ್ಕ ನೆಕ್ಸ್ಟ್ ಒಂಜಿ ಮಾಲ್ ಗೊತ್ತಿಜಿ. ಫಸ್ಟ್ ಬಂಜಿ ಕಟ್ಟಿ ಅಂತ ಅಂಚ ವನ ಸಾವಡ ಹತ್ರ ಅಂಚ ಆಲ್ಮೋಸ್ಟ್ ಸ್ವಲ್ಪ ದೆತ್ತಾಂಡ್ ಐನೆ ನಾನು ಮಿಡ್ಲಿಡಿ ಪಾಡ್ದೆ. ಎಂತ ವಿಡಿಯೋ ಅಂತಾರೆ ಕಾಯ್ಚಿ ಕೊಡ್ತೇವೆ ವಿಡಿಯೋ ಅಂತಾರೆ. ಬಟ್ ಟ್ಯಾಲೆಂಟ್ ಆಗಿ ಬಂತು. ನಾಳೆ ನಮ್ಗೆ ಗೊತ್ತಿಲ್ಲ ಅವಕ್ಕೆ. ಅಲ್ಲ, ಮೊಕ್ಲೆ ಮೇಂಟೈನ್ ಅಂತ ಐತೆ ಇತ್ತಿರ ತನ್ನೊಟ್ಟಿಗೂ ಅಕ್ಲೆ ಮಂಟು. ಹಾಂ, ಸೊಪ್ಪಾತಿರಿ ಅದು. Thank you. ಅಲ್ಲ, ಸೊಪ್ಪಾತಿರಿ ಸುವರ್ಣ ಅಂಚ ಬಾ. ನಮ್ಮಲ್ಲಿ ಒಂದು ಆಟ ಬಂಕನ ಎಂತಾದ್ರೂ ಆಪರ್ಚುನಿಟಿ ಇದ್ರೆ ಕೊಡ ಆಯ್ತಾ ನಮಗೆ. ಎಂಕ ತಿಕ್ಕನೇ ಬಿಡ್ದು ಬರ್ತೇವೆ ಆಗ ಎಂತ ಹೀರೋಯಿನ್ ಮತ್ತೆ ಎಂಕ ಇಷ್ಟ ಇಜ್ಜಿ ಮರ್ಲರ್ ನಾಂಡವ. ಗೈಸ್, ಎಂಕ್ಲಿಂತ ವನಸ ಅದ ಎಂಕ್ಲಿಂತೆ ಪೋಂದುಲ್ಲ ದೂರ ಪಂಡ ಮಾಲ್ ಸುತ್ತೇನೆ ನಡಪೆರಗ ಒಂದು ವನಸ್ ದಾಲ ಆತದಲ್ಲ ಚಿಂತೆ ಜಾನ್ಲ ಅದರ ಬಂಜಿ ಕುತ್ತು ಕುತ್ತು ಎಂಜಾಯ್ ಲೆಕ್ಕ. ಸರಿ, ಪೋಪನ ಸೀದಾ ಈ ಚೆಮ್ಮ ಒಂಜಿ ಏಪ ಕಮ್ಮಿ ಆಪುನ ಬೇರೆ ಹೇಗೆ ಗೊತ್ತು. ಇರು ಇಂಚಿನವು ಇರುವಳು. ಈರೋಳು, ಏ ಈರೋಳು ತಿಂತೊಳ್ಳಿಯಾ. ಗೈಸ್, ಎಂಕ್ಲ ಮಾಲ್ ರೀಚ್ ಅಂದತ್ತ ಮೊರನಿ ಪೋಯಿನ ಮಾಲ್ ಬೇತೆ ಇನ್ನಿ ಬರ್ಪುನ ಮಾಲ್ ಬೇತೇನೆ. ಈ ಮಾಲ್ಗೆ ಬರೋಲ್ಲ ಎಂಕಾಲತ್ತೆ ಗೊತ್ತಿಜಿ. ಇನ್ನೊಂಚೂರು ಇಡ್ತ ಮಲ್ಲೆ ಉಂಡು ಅಂದತೆಯಾ ಸೋಕುಂಡು. ಗೈಸ್, ಎಂಕ್ಲೆ ರೀಚ್ ಆಯ. ചേട്ടോ ಚೆಕ್ ಮಾಡ್ತೀರು ನಮ್ಮ ಬೊಕ್ಕಡೆ ಗಿರಿಯರ ಒಬ್ನ. ಅಬ್ಬೋ, ಮುಲ್ಪಡ್ದು ಎ ಸಿ ಸುರು ಮಾರ್ರೆ ದೇವರೇ. ಎಂಟ್ರೆನ್ಸ್ ಇರ್ದಿ. ಗೈಸ್, ಎಂಕ್ಲ ರೆಡ್ ಫ್ಲವರ್ ಬರ್ತೀಯ. ಅಯ್ಯೋ ರಾಮ. ಗೈಸ್, ಇಂದದಾದಯ ಟ್ರೋಫಿ ತುಲಯ್ಯ ನೆಕ್ಕಿಪ್ಪೇತು ದಾದ ಪರ್ಫ್ಯೂಮಾ ಟ್ರೋಫಿಯಾ ದಾದಂದು ಒಂದು ಮುಟ್ಟುನಿಗ್ಲ ಫೈನ್ ಇಪ್ಪೋದನ್ನ ಪೊಯ್ ಪೊಯ್ ಪೊಯ್. ನನ್ನ ನೆಟ್ಟರ ಮೋಚಿ ತರ್ಕ ಏರ್ ನಿಕ್ಲ ಸುರು ಅಕ್ಲ ಸುರಕ ವಾಡು. ಏನೋ ಬಿತ್ತದಿಲ್ಲ. ಮೋಕ್ಷಿತ ಹಾಯ್ ಮಾಡ್ಕೊ. ಲಾಸ್ಟ್ ಫೇವ್ರೆಟ್. ಅಲ್ಲಿ ಬೋಡಿಗೆ ಯೋಗಿಗೆ. ಕೆರಿಬಿಯನ್. ಮೂಲೆಗೆ ಪ್ರೋಗ್ರಾಮ್ ಹಾಲ್. ಯೋಗೇಶ್ವರನ ಗೊಬ್ಬ ಕಮಲು ಹೌದಾ? ಇರು ಮೇ ಫುಲ್ಲು. ಯೋಗೇಶ್ವರ ನುಗ್ತಾಡ್ಲಂಜಿ ಲೈ ಪೋಯಾ ಪೊಯ್ ನಾಯಿ ನುಗ್ತು. ಯೋಗೇಶ್ವರಿ, ಯೋಗೇಶ್ವರ್. ತುಲೆ ಗೈಸ್, ನಮ್ಮ ಮನೆ ಕುಳ್ಳುಗ ಹೌದಾ? ಅದ ಬಾಲ್ ತುಕ್ಕ ತುಕ್ಕ ಪೊಯ್. ಹ್ಞೂ, ಐತು ನೈದು ನಾರ್ಮಲ್ ಚೇರು. ಓ ಕಲರ್ ಒಂಜಿ ಅನ್ನ. ಬ್ಯಾಂಗ್ಳೂರ್ ನೆಟ ಕಾಯಿನ್ ಇಪ್ಪು ಬರೀ. ಇಂದು ಎಲ್ಲ ಸೈಜ್, ಇಂದು ನಿಕೋ ಸೈಜ್ ಕಾಯಿನ್ ಇಪ್ಪು ರೌಂಡ್ ಬಾಲ್ ನೈನ್ ಕುಟ್ಟೊಂದು ಕುಟ್ಟೊಂದು ಇಂಟು ಸುತ್ತ. ಏನು ಟಿವಿ ಅಂಡ್ ಹಿಂಗ್ ಗೊತ್ತು ಜಿಂಚ ಗೊತ್ತು. ಹಾಂ, ಇಕ್ಕ ಬಿಡ್ತಾ ಇರ್ನಾ? ಹಾಂ, ಈಗ ಬೂತ್. ಹಾಂ. ನೆಟ್ ಲಾಭ, ನೆಟ್ ಲಾಭ, ನೆಟ್ ಲಾಭ. ಇಂದು ಇದು ನಾನು. ಬಲೂನ್ ಮೋಡ್ತು ಇನ್ನು ಸೊ ಯೋಗಿ ಯೋಗಿನುಲೆ ಗೈಸ್. ಯೋಗಿನುಲೆ ಗೈಸ್. Don't ಟಚ್ಗೆ ಅತ್ತೆ ಅದೇ ಬೇಕು. ಅಯ್ಯೋ ರಾಮ. ಕಾಯಿನ್ ಪಾಡು ಮುಳ್ಳು. ಹಾಂ, ಅಂತಾನೆ. ಆಲ್ ಬರುತ್ತೆ. Do not apply force or put any objects on the display screen. This may damage the glass surface. Ah, ಮುಟ್ಟೋಡ್ಚಿ ಮಲ್ಲೆ ಡ್ಯಾಮೇಜ್ ಅವನಿಗೆ. ನಮ್ಮ ಇಟ್ಟುಕೊಳ್ಳುಕ ಅದೇಯಾ? ಒಂದು ಒಂದು ನಮಕೊಂದು ಬಲೆ ಬೈ ಬೈ ಗೈಸ್. ಸೋಕೊಂಡು ಗೈಸ್ ಮುಲ್ಪ ಗೈಸ್ ಎಂಕ್ಲ ಎಂದಾದ? ಎಷ್ಟು ಚಂದದ ಹೌಸ್. ಓ ಪೋಯಾ ಎಬೋ ಬಚ್ಚಿ ಹಿಂಗ ಆಯ್ತು. ನಿನ್ನ ಲೈಫ್ ಹೋಗಿ ಪೂಟ ಕಡ ಕಡ. ಏ, ನಿಂಗೆ ಜಿ ಆರ್ ಎಸ್ ಬರ್ತದಾರ ಮೋಕ್ಷಿತ? ಜಿ ಆರ್ ಎಸ್ ಬರ್ತದಾರ? ಆತತ್ ರಿಯಲ್ ರಿಯಲ್ ಅನ್ಪಲ್ ಬಗ್ದು ಬಲಿಯ ದಾದ ಗೊತ್ತಾ? ಜಿ ಆರ್ ಎಸ್ ಬರ್ತದಾನೆ ಅಲ್ಪ ಇಂಚನೆ ಉಂಡು. 70 ಅಡಲ್ಟ್ಸ್ 100. ಯಾರು ಕೆಲಸ? ಹಾಂ, ಬರ್ಚಿ ಬೆಲೆ. ನನ್ನ ಪೋಡ್ತು ಜ್ವರ ಆರ್ಪು ನೋಡ್ಸಿ ಅತ್ತಯ್ಯ. ನನ್ನ ಪೋಡಿತು ಜ್ವರ ಆರ್ಪು ನೋಡ್ಸಿ. ಬೊಯ್ ಬೊಯ್. ಹಾಂ, ಬೈ ಗೈಸ್. ಗೈಸ್, ತಿನ್ನಿತಿಲ್ಲ ನಮ್ಮ ಬತ್ತದ ಪಿಜ್ಜಾ ಅದನ್ನ ಕಮ್ಮಿ ಇದ್ದದ. ಅದಕ್ಕೆ ನೈನ್ ತಿನ್ಕಂದು ಅಕ್ನ ಬಟ್ಟಾಟ ಮಾತ್ರ ತುನ್ನಾಗ ಆಸೆ. ನಮ್ಮ ತಿನ್ನಂದೆ ನಮ್ಮ ತಿನ್ನೋದಲ್ಲ ಇರು. ಛೇ, ನಮ್ಮ ಯಾಪ ತಿನ್ಪುನ? ಬರ್ತಿದ್ವಿ ವಾರಂಟ್ ಆದ್ರೆ ಸತ್ತು ಬರ್ತಿದ್ವಿ. ಅವಲ್ ಪೂರ ಹಂಡಿ ಬೇಲೆ ಸುಮಾರು. ಅಂದಲ್ಪ ಟೋಕನ್ ತಿಪ್ಪು ಲೆಕ್ಕನ. ಮೆನು ಮೆನು ತುಜ್ ಬಾಬುಜರ ಮೆನು ಉಂಡು. ಅಲ್ಪನೆ ಉಂಡಾ? ಅತ್ತಲ್ಲ ರೆಡಿ ಮಲ್ತಿಪ್ಪರ ಇಂತ ಊತು ನಮ್ಮ ಪರ್ಚೇಸ್ ಮನ್ಪೆರಗ ಅಂದತಿ. ಅಲ್ಪ ಇತ್ತು ನೀನು ಚೂಸ್ ಮನ್ಪೆರಗ ಅಂದ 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 ಬಲೆ ಬಲೆ. ಪಿಜ್ಜಾ. ಓ ಮಲ್ಲ 459 ಎಡೆ ನಾನು ಪನ್ನೀರ್ ತಿಂತಾ ಇದ್ದೀನಿ ಮತ್ತೆ. ಸಿಕ್ಸ್ ಪೀಸ್ ನಾನು, ಸಿಕ್ಸ್ ಪೀಸ್. ಬೇರೆ ಚಿಕನ್ ಸಿಗ್ತಾ ಇದೆ. ಸಾಸೇಜ್ ಎಲ್ಲ ಪೀಸ್ ಪೀಸಸ್ ಬರ್ತದೆ. ಚಿಕನ್ ಟಿಕ್ಕಾ, ಚಿಕನ್ ಟಿಕ್ಕಾ. ಆದ್ಮಿ ಸರ್. ಹೌದಾ? ಅದಲ್ಲ. ನೆಟ್ ಇದು. Veg veg. Veg. ಸಿಕ್ಸ್ಗೆ ವೆಜ್ಗೆ. ವೆಜ್. ಅವು ಫೋರ್ ಪೀಸ್. ವೆಜ್ ಅವ ನಾನ್ ವೆಜ್ ಅವಲ್ಲ. ವೆಜ್ ಅನ್ನ ವೆಜ್ ಕಮ್ಮಿ ಆಗುತ್ತೆ. ಹಿಂಗೆ. ಕ್ಲಾಸ್. ಪನ್ನೀರ್ ಹಾಂ ನಿಕ್ಕಿದ್ದು 539. ವೆಜ್ ವೆಜ್. ಯಾವ್ದವ್ಯಾ? ಆಯ್ತಲ್ಲ ತಿಂದು. ಹೌದಾ? ಬೇತಾ ಕ್ಲಾಸಿಕ್ ಫೇವ್ರಿಟ್ಸ್. ಪೆಪ್ಸಿ ಕ್ಲಾಸಿಕ್ 289. ಹಾಂ. I go for pizza one. I go to FC for pizza, bread, which was four sizes, four which pizza one. Big sausage. I go eat chicken sausage. ಓ. ಮಾತಾಡು. ಓ. ಅಂದ ಹೋಗಿದ್ದು ಸಾಯ್ ಎಂಕ್ ಬರ್ಚೇನು ಆಜಿ ಬಿಸಿ ನೆಕ್ ಇರ್ತದನಾ. ಚೀಸ್ ಕೂಡ, ಚೀಸ್ ಇಪ್ಪಡು. 99 ಎಕ್ಸ್ಟ್ರಾ ಚೀಸ್. ಚೀಸ್ ಇತ್ತು. ಗೈಸ್, ಎಂಕ್ಲ ಪಿಜ್ಜಾ ಒಂಜಿ ಆರ್ಡರ್ ಮಂತೀರ ರನ್ನಿ. 1:45 ಅಂಡು ಮಾರೆ. ಇದಕ್ಕೆ ವನಸ್ ಅದು ಮತ್ತೆ ನಾನು ತಿನ್ನೋಡು ಮಾಲ್ಡ್ ಒಂಜಿ ತಿನ್ನೋಡು. ಫಸ್ಟ್ ಟೈಮ್ ಮಾಲ್ಡ್. ಸಖತ್ ಟೇಸ್ಟ್ ಮಾತ್ರ ಸಖತ್ ಗೈಸ್. ಬದಲಿಗೆ ರೇಟ್ ಮಾತ್ರ ಮುಟ್ಟೆ ಆಗುಚ್ಚಿ. ಅರಣ್ಯ ಇತ್ತೆ ಬೇ ಮಂತನ ಇದು ಕೊರಡೆ. ಗೈಸ್, ಗೈಸ್, ಎಂಕ್ಲ ಬಿದಾಡಿ ಇಂಕಿನ ಎಂಕ್ಲ ಮಾಲ್ಸ್ ಮಾತ ತಿರಿದಾಡ್ನ ಉಲಾಡ್ದು. ಬಿದಾಯ್ ಬನ್ನಾಗ ಅಬ್ಬೋ, ಬೆಚ್ಚ ಬೆಚ್ಚ ಗಾಳಿ ಮಾತ್ರ. ಇವು ಉಲಾಯಿ ಫುಲ್ ಏಸಿ, ಮುಲ್ಪ ಪೊಗ್ಗು ನಡೆದಿಂಚಿ ಏಸಿ. ಬಿದಾಯ್ ಬನ್ನಾಗ ಬೆಚ್ಚ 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 ಬೆಚ್ಚ. ಅಯ್ಯೋ ದೇವ್ರೆ, ಪೋಪುನ ನಾನ, ಪೋಪುನ ನಾನ ದಾದ ಪಡಿಸಿ. ಎಂಕರೆ ವನಸಲ್ಲ ಕಮ್ಮಿ ಆಗ್ತದೆ. ನಿಂಗೆ ಪೊರ್ಲು ವನಸ್ಲ ಆಗ್ತಾರೆ ಫೋಡಿ ಇಟ್ಬಿಡ. ಮ್ಯಾಗಿ ಅವು, ಮ್ಯಾಗಿ ಬಿಸ್ನೆಸ್ ಓವರ್ ಮಾಡ್ತಾರೆ ಪೋಯಿ. ಯಾನ್ ಆಯ್ಕೆ ಅಂದೇ ಕುಡ್ಲಾಡ್ದು ಇತ್ತೆ ಪುತ್ತೂರ್ಡು ಒಂಜಿ ಬಸ್ ಬರ್ತದೆ ಆಗ್ತದೆ. ದೇವ್ಲು ಇತ್ತೆ ದೊಡ್ಡ ಯಾರು ಇತ್ತೆ ಏನು ಲಾಗ್ ಮತ್ತೊಂದಿಲ್ಲ ಏನು ಗೊತ್ತಿಲ್ಲ. ಐಸ್ ಅದು ಚೋಕೋಬಾರ್ ತಿಂದದ ಅಂತೆ, ಬಿಂಗೋ ತಿಂದೊಂದಿಲ್ಲ ಅಂತೆ. ಮಸ್ತ್ ತಿಂದ. ಟಾಟಾ ಸರಿ ಮನ್ಪು, ಸರಿ ಮನ್ಪು. ಹಾಂ ಹಾಂ, ಗೈಸ್, ಫೋಟೋ ತೋಜಿನ ಅಂಚ. ಗೈಸ್, ಇತ್ತೆ ಎಂಕ್ಲಿತ್ತೆ ಕುಲ್ಲುದ ಯಾನ್ ಎತ್ತನಗಿನಿ ಆಚಾರ ಯಾನ್ ತೂಂದಿಲ್ಲ ಅಂಚನ. ಇಂದು